ಒಂದು ಶೂಕಣ ಕಲರ್ ಸಾರಿ ಗ್ರೀನ್ ಇದೆ ಮತ್ತು ಸಾರಿ ಆಗಬೇಕು ಸಾರಿ ಕೂಡಲೇ ಅಪ್ಪೆಗೆ ಬರ್ತೀವಿ ನಾವು ಮುಂದೆ ಹೊರಗೆ ಅಪ್ಪೆಗೆ ತುತ್ತುದು ಐದು ಕವಿ ನೇಲ ದೀಪೆ ಲಾಸ್ಟ್ ಟೈಮ್ಲ ರಡ್ಡಿಗೆ ತಂದು ಹಾಂ ನೇರ ಮೂಲ ಇದ್ದೀರ ಅಲ್ಲಿ ಮಾಡಿದ್ರು ಇಲ್ಲ ಎಲ್ಲ ರೆಡ್ ಅವ back of the scene. Hey guys, namaste, ಮಾತೆಂಚೆಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅಂಕಲು ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ಒಂಜಿ ಕಟೀಲ್ಗೆ ಪೋಂದುಲ್ಲ ಆ ಅಪ್ಪನ ಆಶೀರ್ವಾದ ಎಲ್ಲ ಇಂಕ ಬೋಡೆ ದೇಪಣ್ಣ ಮುರಣಿದೊಂಜಿ ಇನ್ಸಿಡೆಂಟ್ ಎಲ್ಲ ನಿಕ್ಕು ತೂದುಪ್ಪರು. ಸೊ ಎನ್ಕ ಪೂರೆಲ್ಲ ಮುರಣಿ ದೈವ ದೇವರೇ ಬಕ್ಕ ನಿಕ್ಲ ಮಾತೆನೆಲ್ಲ ಬ್ಲೆಸ್ಸಿಂಗ್ ನಾನು ಕಾಪಾಡ್ದನು ಅಂಚ ಎವ್ರಿ ಡೇ ಇಸ್ ನಾಟ್ ಸಂಡೇ ಎಂದು ಪನ್ಪಿರತ್ತ ಅಂಚ. ಸೊ ನಮ್ಮ ಜಾಗ್ರತೆ ನಮ್ಮ ಮನ್ಪುಡು ಬಕ್ಕ ಮಾತೆನೆಲ್ಲ ಒಂಜಿ ಆಶೀರ್ವಾದ ಅಡಿ ಅನ್ ಬಚಾವಾದ ಬೈದೆ ಅಂಚಿನ ಅಪ್ಪೆನಡಿ ಇನಿ ಪಿದಾಡ್ದೇನು ಅಂಚ ಬಕ್ಕೊಂಜಿ ಅನ್ ಪನ್ಪುನು ಕಷ್ಟ ಬಂದಾಗ ವೆಂಕಟರಮಣಂದು ಗಾದೆ ಉಂಟು ಅಂಚೆ ಕಷ್ಟ ಬಂದಾಗ ಮಾತ್ರ ನಮ್ಮ ದೇವರ ನಡಿ ಬಲಿಪೆರವಲ್ಲಿ ಕಷ್ಟ ಅವಡು ಸುಖ ಅವಡು ಪ್ರತಿ ಸಲ ಒಂಜಿ ಟೆಂಪಲ್ಗೆ ಒಂಜಿ ವಿಸಿಟ್ ಮಂತನ ಪಾಸಿಟಿವ್ ವೈಬ್ರೇಷನ್ ಬರ್ಕೊಂಡು ಪ್ರತಿ ಒಂಜಿ ನಕಾರಾತ್ಮಕ ಶಕ್ತಿ ಉಂಡತ ಆ ಒಂಜಿ ದೇವಸ್ಥಾನಕ್ಕೆ ಹೋಗುನಗ ಒಂಜಿ ಸಕಾರಾತ್ಮಕವಾದ ಬದಲಾವಣೆ ಆಪುನು. ಸೊ ನಿಕುಲು ಎಂಚಿನಾಡಲ್ಲಿ ಒಂಜಿ ಲೈಫ್ ಒಂಜಿ ಅಚೀವ್ಮೆಂಟ್ ಕೊಡೋಣ ಪ್ರತಿ ಸಲ ಒಂಜಿ ಟೆಂಪಲ್ಗೆ ಒಂಜಿ ವಿಸಿಟ್ ಮನ್ಪುಲಿ. ಸೊ ಅಲ್ಪ ಐತಿನ ಸಕಾರಾತ್ಮಕ ಶಕ್ತಿ ನಮಕ್ ಒಂದು ಆಪುನು ನಿಕುಲು ತೂದೆಪ್ಪರು ಹೆಚ್ಚಿನಕುಲು ಒಂಜಿ ಪ್ರತಿ ಸಲ ಒಂಜಿ ಟೆಂಪಲ್ಗೆ ವಿಸಿಟ್ ಮಂತೊಂದು ಪೇರು ಒಂಜಿ 10 ನಿಮಿಷ ಅನ್ನಲ್ಲ ಅಲ್ಪ ದೇವಸ್ಥಾನದ ಬಕ್ಕಲು ಒಂದು ಧ್ಯಾನ ಮಂತನಾಡ ಕಂಪ್ಲೀಟ್ ಆದ ಪೀಸ್ ಆಫ್ ಮೈಂಡ್ ಆಪುನ ಆ ಗಂಟನಾದ ಆ ಒಂದು ಬಟ್ಟನಕ್ಲ ಮಂತ್ರ ಶ್ಲೋಕ ಉದ್ಬತ್ತಿದ ಕರ್ಪೂರದ ಪುರ ಒಂದು ಅನಗ ನಮಗೆ ಕಂಪ್ಲೀಟ್ ಆದ ಸಕಾರಾತ್ಮಕ ಶಕ್ತಿ ಬರ್ತದೆ ನಮಗೆ. ಸೊ ಟೆಂಪಲ್ಗೆ ವಿಸಿಟ್ ಮಂತನ ಮಸ್ತ್ ಎಡ್ಡೆ ಓಕೆ. ಸೊ ಯಾನು ಎಂತೂ ಅಪ್ಪೆನಡಿಗೆ ಪೋಂದುಲ್ಲೆ ಅಂಚೆನೆ ನಿಕ್ಲೆಗ್ಲ ಮಾತೆರೆಗ್ಲ ಅನ್ ಪ್ರೇ ಮನ್ಪೆ ಪ್ರತಿ ಊರಿಗೆ ಒಂಜಿ ವಿಶ್ವ ಪುನು ಆ ಪೂರ ನಿಕ್ಲ ಆಸೆ ಆಕಾಂಕ್ಷೆ ಪೂರ ಈಡೇರಡ್ ಪಣದು ಯಾನು ಅಪ್ಪೆಡ ಬೇಡ್ವೆ ಓಕೆ. ಅಂಚೆನೆ ಒಂಜಿ ಗುಡ್ ನ್ಯೂಸ್ ಇನಿ ಯಾನು ಶೇರ್ ಮಂತೊಂದುಲ್ಲೆ ನಿಕುಲು ಕೇಂದ್ರಿಪ್ಪರೆ ಅನ್ನು ಶ್ವೇತನೊಂಜಿ ಗುಡ್ ನ್ಯೂಸ್ ಬಂದಿತ್ತೆ ಅರೆಗೆ ಲಾಸ್ಟ್ ಟೈಮ್ ಎಂಡ ಕೋರ್ಸ್ ದೆತ್ತೊಂದು ಓನ್ಲಿ 16 ದಿನ ಆನಗನೆ ರಿಸಲ್ಟ್ ಬರ ಸ್ಟಾರ್ಟ್ ಆದಿತ್ತು. ಫಸ್ಟ್ ದ ರಿಸಲ್ಟ್ ಅರ್ನ ಗೋಲ್ಡ್ ದೀತಿನ ಮಾವೊಂದು ಎತ್ತೊಂದು ಹೆಚ್ಚಾಣು. ಸೊ ಆ ಬ್ಲಾಕೇಜ್ ಇದೊಂದು ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತೆ ಐಟ್ ಅರ್ನ ಆ ದೀತಿನ ಗೋಲ್ಡ್ ಪಟ ಪಟ ಅಂದು ಬರ್ರೆ ಸ್ಟಾರ್ಟ್ ಆಣು ಓಕೆ. ಅವು ಒಂಜಿ ಫಸ್ಟ್ ದ ಗುಡ್ ನ್ಯೂಸ್ ರಿಸಲ್ಟ್ ಬರ್ತನು. ಐಡ್ದಕ್ಕ ಕೂಡ ಮುರಣಿ ಒಂಜಿ ಲಾಸ್ಟ್ ವೀಕ್ ಯಾನೊಂಜಿ ಕಮ್ಯುನಿಟಿ ಪೋಸ್ಟರ್ ಪಾಡ್ದಿತ್ತು ಅರ್ನ ಒಂಜಿ ಕಮೆಂಟ್ಸ್ ಐಡ್ದ ಕಾರ್ಯನ ಕುಡೊಂಜಿ ರಡ್ನೆ ಗುಡ್ ನ್ಯೂಸ್ ಬರ್ತನು. ಹೌದಾದಂದು ಪನ್ನಗ
ಆರು ಫಿಶ್ ಮಸಾಲ ಮನ್ಪೇರು ಓಕೆ ಇಲ್ಲಡೆ ಹೋಮ್ ಮೇಡೆ ಮನ್ಪುನು ಬಕಾರ್ನ ಮಸಾಲ ಪೂರ ಸರೌಂಡಿಂಗ್ ಬಕ ಕ್ಯಾಟ್ರಿಂಗ್ ಅಂಚೆನೆ ಬೋಟು ಪೂರ ಪೋಂದಿತ್ತನ್ಗೆ ಅಂಡಾರಿಗೆ ನನ್ನಲಾತ ಬಿಸ್ನೆಸ್ ಗ್ರೋತ್ ಆವಡೊಂದು ಆಶೆ ಇತ್ತನು ಸೊ ಬಿಸ್ನೆಸ್ ಗ್ರೋತ್ ಗ್ಲಾನ್ ಒಂಜಿ ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತಾನು ಅಂಚ ಆ ಒಂಜಿ ಉಂದೆಟ್ಟದಾದನ ಮಿರಾಕಲ್ಡದಾದನ ಅರ್ನಾನಿ ಒಂಜಿ ರಿಲೇಟಿವ್ ಆಣಗ ಪಂಡೇರ್ಗೆ ಎನ್ನ ಫಿಶ್ ಮಸಾಲ ಎಂಕ್ ಪಂಡ ಮಸ್ತ್ ಸೇಲ್ ಆವಡು ಪಂಡದ ಪನ್ನೊಂದಿ ತಿರ್ಗಿ ಅಂದೆ ಪಂಡ ಒಂಜಿ ನಮ್ಮ ಒಂಜಿ ಎಲ್ಲಿಯ ಹೋಮ್ ಮೇಡೇ ಮನ್ಪಾಡು ನಮ್ಮ ಒಂಜಿ ಎಲ್ಲಿಯ ಬಿಸ್ನೆಸ್ ಆಂಡಲ್ಲ ಒಂಜಿ ಗ್ರೋತ್ ನಮಕ್ಲ ಒಂಜಿ ಬೈದಿನ ಕಷ್ಟಗೊಂಜಿ ಪರಿಹಾರ ತಿಕ್ಕಿಲ ಕಾಪುಂಡು ಬಕ್ಕ ಒಂಜಿ ಹ್ಯಾಪಿನೆಸ್ ಬರ್ಪುನ ಒಂಜಿ ಎಲ್ಲಿ ಮಟ್ಟಡು ಒಂಜಿ ಬಿಸ್ನೆಸ್ ಬರ್ತನಲ್ಲ ಮಂತ್ನಲ್ಲ ಐಟ್ ಒಂಜಿ ಎಡ್ಡೆ ಗ್ರೋತ್ ಅನ್ನಗ ನಮಕ್ ಖುಷಿ ಆತ ಸೊ ರಿಲೇಟಿವ್ಡ ಪಂಡರ್ಗೆ ಇಂಚೆ ಒಂಜಿ ಪಬ್ಲಿಷ್ ಮನ್ಕು ಪಂಡದು ಆಯ್ನ ಆ ಹುಡುಗಿನ ಮಸ್ತ್ ಬ್ಯುಸಿ ಉಪ್ಪೆಗೆ ಆಡಲ ಮೆರ್ನ ಒಂಜಿ ಪಾತೆರ್ಗು ಕೆಬಿ ಕೊರ್ದು ಆ ಒಂಜಿ ಫಿಶ್ ಮಸಾಲದ ಅಡ್ವರ್ಟೈಸ್ನು ಫೇಸ್ಬುಕ್ಗೂ ಪಾಡಿಗೆ ಅವು ಒಂಜಿ ಅದ್ಭುತ ರೀತಿಡು ಫುಲ್ಲು ವೈರಲ್ ಆಣಿಗ್ಯಾರ ಒಂಜಿ ಫಿಶ್ ಮಸಾಲ ಇತ್ತೆ ಅರೆಗ್ ನಾನ್ ಸ್ಟಾಪ್ ಆರ್ಡರ್ ಬರೋದೊಂದಿಗೆ ಬಾಂಬೆಡ್ದು ಪೂರ ಬರೋದೊಂದಿಗೆ ಯಾನ್ ಮುರಣಿ ಗುರುವಾರದಾನಿ ಬಾಬನ ಮಂದಿರಗ್ ಕತ್ತಲಿಗೆ ಅಮಸರ ಮಸರೊಡು ಪಿದಾಡೊಂದುಲ್ಲೆ ಅಪಗಾರನ ಕಾಲ್ ಬರ್ತನ ಅಕ್ಕ ಒಂಜಿ ಗುಡ್ ನ್ಯೂಸ್ ಆತನು ಇಂಚೆ ಒಂಜಿ ಫಿಶ್ ಮಸಾಲದೊಂಜಿ ಆ್ಯಡ್ ಫುಲ್ ವೈರಲ್ ಆದ ಎಂಕಿತ ಕಂಟಿನ್ಯೂಸ್ಲಿ ಆರ್ಡರ್ ಬರೋದನ್ನು ಪಣ್ಣದು ತುಲೆ 6 ಐತ ಮಿತ್ತು ಯೂನಿಸದ ಮಿತ್ತು ದೀತಿನ ಟ್ರಸ್ಟ್ ನಂಬಿಕೆ ಬಕಾರ್ನ ಒಂಜಿ ಡೆಡಿಕೇಶನ್ ಅವರಿಗೊಂಜಿ ರಪ್ಪ ರಿಸಲ್ಟ್ ಬರ್ತನೆ ಕೆಲದಕ್ಲಿಗೊಂತೆ ಲೇಟ್ ಬರ್ಪುಂಡು ಡಿವೈನ್ ಟೈಮಿಂಗ್ ಕೆಲದಕ್ಲಿಗೊಂತೆ ಬೇಗ ಬರ್ಪುಂಡು ಸೊ ಆರು ಮಸ್ತ್ ಪಂಡ ಮಸ್ತ್ ಖುಷಿ ಇಟ್ಟಿತ್ತೇರು ಅಕ್ಕ ಮಸ್ತ್ ಪಂಡ ಮಸ್ತ್ ಬ್ಯಾಕ್ ಟು ಬ್ಯಾಕ್ ಎನ್ನ ಲೈಫ್ ಮಿರಾಕಲ್ ಆವೊಂದು ಪಂಡೇರು ಸೊ ಫಸ್ಟ್ ಒಂಜಿ ಗೋಲ್ಡ್ ಬತ್ತನು ರಡ್ನೆ ತರನ ಒಂಜಿ ಫಿಶ್ ಮಸಾಲ ವೈರಲ್ ಆದಿತ್ತೆ ಮಸ್ತ್ ಅವರಿಗೆ ಕಾಲ್ಸ್ ಬರೋದೊಂದಿಗೆ ಮಸ್ತ್ ಅವರಿಗೆ ಆರ್ಡರ್ ಬರೋದೊಂದಿಗೆ ಸೊ ಈ ಮುಖಾಂತರವಾದ ವಿಡಿಯೋ ಮುಖಾಂತರವಾದ ಏನು ಶ್ವೇತಗೂ ಕುಡೊಂಜಿ ಸಲ ಕಂಗ್ರ್ಯಾಚುಲೇಷನ್ ಪನ್ಪೆ ಅಂಚೆನೆ ಇರ್ನ ಆ ಒಂಜಿ ಬಿಸ್ನೆಸ್ ನನಲಾತ ಗ್ರೋತ್ ಒಂಜಿ ಅಪ್ಪೆಡಲಯನು ನಟ್ಟುವೆನು ಓಕೆ ಸೊ ಅಂಚ ಇತ್ತೆ ನಾನು ಅವೇ ಎನ್ನ ಜೋಕುಲ್ ಪೂರ ರೆಡಿ ಆಯ ಬಕ್ಕ ಲೇಟ್ ಪೂರ ಇಲ್ಲ ಲೇಟ್ ಬಿದ್ದಾಡು ನನ್ನ ಮಗೆ ಮಲ್ಲ ಮಗೆ ಅಂಚ ಮಲ್ಲ ಮಗನ್ ಬೇಗ ಫಸ್ಟ್ ಬಿದ್ದಾಡ ಪಂತೇನು ಅಂಚ ಓಕೆ ಇನ್ನಿತ ಬ್ಲಾಗ್ ನಿಕ್ಲಿಗೆ ಎಂಕಲ ಒಂಜಿ ಒಂದೇ ತಾನೆ ಕಟೀಲ್ಗೆ ಪೂಪುನ ಒಂಜಿ ತೂಯರೆ ತಿಕ್ಕೊಂಡು ತುಲಿ ಎನ್ನ ಕುಜಲ್ ಚಂಡಿಂಡು ಆಂಡಲ ಒಂಜಿ ಇಂಚ ಪುಚ್ಚೆನಿಯೆ ಬಕ್ಕ ಎನ್ನೊಂಜಿ ಏರ ಒಂಜಿ ಸಬ್ಸ್ಕ್ರೈಬರ್ ಪಂಡಿರ ಅಕ್ಕ ಇರು ಕುಜಲ್ ಕಟ್ಟಲೆ ಪೊರ್ಲು ದೋಜುನು ಕುಜಲ್ ಬುಡೊಚ್ಚಿಂದು ಅಂಚೆ ಎನ್ನ ರಡ್ಡು ಜೋಕುಲ ರೆಡಿ ಆತ ತುಲ ಇಂಬೆ ಬಿಜ್ಜು ಲೇಟ್ ಬಿದ್ದಾಡು ನಿಂಬೆ ಹಣ್ಣಲ್ಲಿ ಎನ್ನ ಎಲ್ಲೇ ಬಿಟ್ಟೆ ಹಣ್ಣಲ್ಲ ರಪರಪ ಬಿದ್ದಾಡುವೆ ಇಂಬೆ ಮಾತ್ರ ಒಂಜಿ ಭಯಂಕರ ಲೇಟ್ ಮಂತು ಬಿದ್ದಾಡು ಅಂಚ ಆಂಡ್ ಒಂಜಿ ಬಕ್ಕ ಪುಚ್ಚನೇನಿದೆ ಗೊತ್ತನ ಐತೆ ಬರ್ಸಲ ಉಂಟುದನತ ಬಕ್ಕ ಶೇಕೆ ಕುಜಲ್ ಬುಟ್ನ ಇಡೀ ಬೇಕಾರೊಂದು ಉಪ್ಪುನ ಅಂಚ ಎನ್ನ ಯಜಮಾನ್ರೆಲ್ಲ ರೆಡಿ ಅಲ್ಲ ಹೆಲ್ಮೆಟ್ ಇಲ್ಲಾರ್ದು ಬಿದ್ದಾಡು ನಂಗೆ ಹೆಲ್ಮೆಟ್ ವಾರದು ಬಿದ್ದಾಡು ಒಬ್ಬ ಸೆಕೆ ಪುಂದಲ್ಲ ಹೋಗ್ತೇನೆ ಸೋನು ಇವೆ ಬಂದೊಂದುಲ್ಲೇನ ಎಲ್ಲಿ ಮಗೆ ಸೋನು ಮಮ್ಮಿ ನಮ್ಮೋನಿ ಮೆತ್ತದರ ಪೌಡ್ರವೇನು ಒರೆಸಲೇಂದು ಹೌದಾದ ಗೊತ್ತನ ಚಂಡಿ ಮನೆಗೆ ನಮ್ಮ ಫೇರನಲ್ಲಿ ಪಾಟ್ನಾಗ ಅಂಟುಂಡು ಮೊನ್ನೆ ನೇರ್ಲ ತೂವೊಂದುಲ್ಲೆ ರಡ್ಡು ಗಾಡಿ ಇಟ್ಕೊಂದಿಲ್ಲ ಟೂ ವೀಲರ್ಡು ಅಂಚ ಆಯ್ ಸೋನು ಡ್ಯಾಡಿನೊಟ್ಟಿಗೆ ಕುಲ್ವತ್ತ ಬಿಜ್ಜನ್ನೊಟ್ಟಿಗೆ ಕುಲ್ವೆ ಆಂಡ್ ಪಿದಾಡ್ನಿ ಫುಲ್ ದೊಂಬು ಆನೆಲ್ಲ ಖುಷಿ ಆಪುಂಡು ಬೇರೆ ಅಪ್ಪನ ದರ್ಶನ ಗೊತ್ತ ಖುಷಿ ಆಪುಂಡು ನೇರ್ಲ ಸೋನುಲ್ಲ ಎದುರು ಹೋಗಿಲ್ಲ ಗಾಡಿಗೆ ಎಂಕಲು ಪಿರಾವಡು ಹೋಗಿಲ್ಲ ರೀಚ್ ಆಯ ಫುಲ್ಲು ದುಂಬು ಬಣ್ಣ ದುಂಬು
Kalau ini ನೀರು ಅನ್ನಪ್ರಾಶನ ಮಾಡಿಸುವವರು ದೇವರದ ಮುಖದಲ್ಲಿ ಸಾಲಾಗಿ ಕುಳಿತಿರಬೇಕಾಗಿ ಸೂಚನೆ. ಎಲ್ಲಿಂದ ಅನ್ನಪ್ರಾಶನ ಮಾಡಿಕೊಂಡು ಪ್ರಯಾಸಗಳು ಸಾಲಾಗಿ ಕುಳಿತು ಸೂಚನೆ. ಇತ್ತೆ ಅನ್ನಪ್ರಸಾದ ಅಡಿಗೆ ಪೂಂಗುಲೆಂಕುಲು ಬರ್ಸಲ ಬರ್ಪಿನ ಅಂದಾಜಿ ಉಂಡು ಮುಗಾಲ ತಿನ್ನೆಟ್ಟಿ ಪನಿ ಪನಿ ಬರ್ಸ ಬರೋಂದುಂದಿಗೆ ವನಸಿಗೆ ಇನಿ ರಶ್ ಉಂಡು ಇನಿ ಪಣ ಜೋಕ್ಲಿ ಪುರ ಅನ್ನ ಪ್ರಾಶನ ಒಂದ್ಕಿರತ್ತ ಗೀಸ ಒಂದೊಂದು ಚಟ್ನಿ ಭಾರಿ ಟೇಸ್ಟ್ ಆಗ್ತದೆ. ನಮ್ಮ ಇಲ್ಲಾಡು ಅಂತ ನಾ ಇದು ಟೇಸ್ಟ್ ಬರ್ತದ ನನ್ನ ಚಟ್ಪಟ್ಟು ದುಡುಮ ಕುಲೆ ಅನ್ನ ಪ್ರಸಾದ ಒಂಚ ಭಯ ತುಲ ಆನೆದ ಕೈತಲ್ ಬೈದ ಆನೆ ಎಂಕ್ ಶೋಕ ಒಂದು ಆಶೀರ್ವಾದ ಮಲ್ದಲ್ಲಿ ಏರೆಗೆ ಬಿಚ್ಚುಗು ಆನೆ ಒಂದು ಯಾನ್ ರಡ್ಡೆ ಸಲ ಬಂದಿದೆ ಸೋನುಗೆ ಮಂಡೆಗಾಯ್ತು ಸೊಂಡಿಲ್ಡೆ ಡಿಬ್ಬದಿ ತಿಂಗೆ
ಐಕಾನಿ ಜೋರು ಬಡಾದಿತ್ತು ತೋಜೋಡು ಜನ ಒಟ್ಟಿಗೆ ಇಂಚಾಗ್ತಿಲ್ಲ ಎಲ್ಲಿ ಬಾಲೆತ್ತೆ ಐಕ ಕನ್ಫ್ಯೂಸ್ ಆಯ್ನಿ ಮೇನ ಮಂಡೆಗೆ ಓಡ ಐಕ ಗಂಟೆಗೆ ಒಟ್ಟಿಗೆ ಇಂಚ ತುಲ ಆನದ ಕೈತಲವೇ ಇಂಚ ಹೊಂದಿದ್ದು ಇಂಚ ನಿಂತಿರ್ರಿ ಅವು ಇಡೇ ಬೋದು ಬಾಲೆ ಎಲ್ಲ ಮಂಡಿ ಬೋದು నేను పిరవద ఉంది కిన్ని ఇంకెప్పుడు బాలే హరే కృష్ణ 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 ಬ್ಯಾಕ್ ಆಫ್ ದಿ ಸೀನ್ ಪೌಡ್ರ್ ಒಂದು ಚಂಡಿ ಅದು ಒಂದು ಹಾಪಿಂಗ್ ದಾದ ಮುಂದ್ಕೋಗಿನ ಪೌಡ್ರ್ ಮೆತ್ತದನ ಹೆಜ್ಜೆ ಸೋರಿ ಸ್ಕಿನ್ ನಾವು ಅಲ್ಪ ದೀಪಕ ನಾನು ದೈತಲ್ಪ ಓಕೆ ದೈತಲ್ಪ ದೀಪ ಇಂಚಿಲ್ಲ ರೆಪ್ಪಲಿ ಅದ ಇತ್ತೆ ಮುಲ್ಪೊಂಜಿ ಒಂದು ಅಪ್ಪೆಗೆ ಒಂಜಿ ತುತ್ತೆರ ಒಂಜಿ ಸೀರೆ ಕೊಪ್ಪೆರತ್ತ ಅವು ಅಂಚ ಮುಲ್ಪ ಸೇಲ್ಗ್ಲ ದೀಪೆರಿ ಯಾನೈತೆ ಯಾವೇನೊಂಜಿ ದೆತ್ತೊಂದು ಸಾರಿ ಲಾಸ್ಟ್ ಟೈಮ್ಲ ದೆತ್ತೊಂದಿತ್ತೆ ಈ ಸಲ ದೆತ್ತೊಂದು ಒಂದು ಶೋಕುಂಡ ಕಲರ್ ಸಾರಿ ಗ್ರೀನ್ ಮತ್ತು ಸಾರಿ ಆಗಬೇಕು ಸಾರಿ ಕೂಡಲೇ ಅಪ್ಪೆಗೆ ಬರ್ತೀನಿ ನಾವು ಮುಂದೆ ಹೊರಗೆ ಹೊರಗೆ ಅಪ್ಪೆಗೆ ತುತ್ತುದು ಐಡ್ದ ಕವಿ ನೇಲ ಮುಗಿದಿಪ್ಪೆ ಲಾಸ್ಟ್ ಟೈಮ್ಲ ರಡ್ಡಿಗೆ ತಂದಿತ್ತೆ ಹೋಗಲ್ಲ ರೆಡ್ಡಿ ಹಣ್ಣು ಐಕೆ ಪ್ರೈಸ್ ಇದಕ್ಕೆ ಪ್ರೈಸ್ ಪೈಸೆ ತೋದಿ ಲಾಸ್ಟ್ ಟೈಮ್ ಎಲ್ಲೋ ಕಲರ್ ಆಲ್ ಆರ್ 350 ಹಾಂ ನೇರ ಮೂಲ ವೈದ್ಯರು ಅಲ್ಲಿ ಮಾಡಿದ್ರು ಇಲ್ಲ ಎಲ್ಲ ರೆಡ್ ಅವ ಕಲರ್ ರೆಡ್ ಹಣ್ಣು ವೆಜ್ ಅನ್ಸನ ಇಂಚಿನ ಕಲರ್ ಉಂಡೆ ರೆಡ್ ನಿಜ ಎಪ್ಪಡ ಇನ್ನೊಂದು ಪಡ ಇದು ಪಡ ಗ್ರೀನ್ ಪಡ ಮತ್ತು ಆರೆಂಜ್ ಇದೆ ಯೆಲ್ಲೋ ಕಲರ್ದು ಇತ್ತು ನಕ ಒಂಜಿ ಆರೆಂಜ್ ಪಡ ಅಂದದ ಒಂದು ಗ್ರೀನ್ ಪಡ ಈ ಪಡ ರಡ್ಡಲ್ಲ
ಒಂಜಿ 2 ಸೀರೆ ದೇತೊಂಡದಿಲ್ಲಿ ಎಂಕ್ ಲಾಸ್ಟ್ ಟೈಮ್ ದೇತೊಂದಿತ್ತೆ 2 ದೇತೊಂದಿತ್ತೆ ಅನ್ನು ಈ ಸಲ ಎಲ್ಲ ದೇತೊಂಡೆ ಖುಷಿ ಆಂಡು ಕಲರ್ ಒಂಜಿ ಮೆರೂನ್ ದೇತೊಂಡೆ ಒಂಜಿ ಗ್ರೀನ್ ದೇತೊಂಡೆ ಶೋಕಾಂಡು ಅವು ಅಪ್ಪೆಗೆ ಪರಕೆ ಬರ್ಕೊಂಡತ ಹೊರ ತುತ್ತವೇರು ಅಪ್ಪೆಗೆ ಐಡ್ದಕ್ಕ ಮೂಲು ಏಲಂಬು ದೀಪೇರು ಅಂಚ ಬೊಕ್ಕ ಒಂದುಲ್ಲ ಪಂಚಮಿಂದ ಪೋಗಲ್ಲ ಸಾರಿ ಮಸ್ತ್ ಉಪ್ಪುಂಡು ಏಲಂ ಉಪ್ಪುಂಡು ಈ ಸಲ ಅಂತ ಕಮ್ಮಿ ಉಂಡು ಲಾಸ್ಟ್ ಟೈಮ್ ಮಸ್ತ್ ಇತ್ತು ಗ್ರೀನ್ ಡಿಜ್ಜಾಂಡು ಕಲರ್ ಗ್ರೀನ್ ಪಂಡ ಪ್ರಾಸ್ಪರಿಟಿ ಬೊಕ್ಕ ಒಂಜಿ ಮೆರೂನ್ ಕಲರ್ ಡಿಜ್ಜಾಂಡೆ ಅಂಡ ಈ ಕಲರ್ ಬೇತೊಂಡೆ ಸೊ ಕಂಪ್ಲೀಟ್ ಆಂಡು ಆಂಡ್ ಅಪ್ಪೆನ ದರ್ಶನ ದೇತೊಂದು ಬಾರಿ ಖುಷಿ ಆಂಡು ಇನ್ನೆಂತ ಬಕ್ಕಲ್ಲ ಕೈತಾಳ್ಡೆ ತುಯ್ಯ ಅಂಚ ಬಾರಿ ಖುಷಿ ಆಂಡು ಬಕ್ಕೊಂಜಿ ಅಪ್ಪೆನ ದರ್ಶನ ಪಡೆಯನೇ ಒಂಜಿ ಸೌಭಾಗ್ಯ ಅಂತ ಪನ್ಪೆ ಅನ್ನು ಅಂಚ ಬಾರಿ ಖುಷಿ ಆಂಡು ಈಗ ಈ ಸಂಡೆದ ದಿನ ಲಸ್ಸಿಯಾ ರೆಡ್ ಲಸ್ಸಿ ಕೊಡ್ಲಿ ಕೊಡಿ ಇದೆ ಬೈಟ್ಸ್ ಇಜ್ಜ ಬೈಟ್ಸ್ ನಂದಿನಿ ಬೈಟ್ಸ್ ರೆಡ್ ಲಸ್ಸಿ ಆಂಡ್ ಇಲ್ಲಗ ಬಿದ್ದಾಡಿಯ ಚುಟಿ ದೊಂಬು ಎಕಡೊಂಚೂರು ಪನಿ ಪನಿ ಕುಡ್ತುನ್ ಬರ್ಸ ಇತ್ತೆ ಬುಡುಂಡು ಇಲ್ಲಗ ಬಿದ್ದಾಡ್ನಿ ನಾನು ಇಲ್ಲಗೆ ಪೋದು ಅಡೆಗೆ ವೀಡಿಯೋ ನೆಂಡು ಮನ್ಪುನು ನಂದ ಇಂಬೆ ಸೋನು ಗೀತನಟ್ಟೆ ಅನ್ ಕಲ್ಪಾದ ಗಾಡಿ ದೇಗೊತ್ತನ ಎಲ್ಲೇ ಜೋಕ್ಲೆ ಕಲ್ಪ ಇರಲ ಬಲ್ಲಿ ಇಂಬೆ ಇತ್ತೆ ನನ್ನ ಮೈನರ್ ಎಲ್ಲೇ ಜೋಕ್ಲೆಗಿನ ಆಂಡಲ ಈ ಉಂದತ್ತ 17 ಏಜ್ 18 ಜಿ ಬೊಕ್ಕ ಎಲ್ಲೇ ಜೋಕ್ಲೆಗೆ ಅನ್ ಕೊರ್ಪುಲ್ನ ಇಜ್ಜಿ ಬೇಗೆ ಇತ್ ಮಲ್ಲ ಗೋಣಗೆ ಕೊರ್ತು ಜನ ಅದಮೆ ನಿಕ್ ರೋಡ್ ಕೊಡ್ತೇನೆ ಇಜ್ಜದ ಬೇ ಕೊರ್ತು ಜನ ಲೈಸೆನ್ಸ್ ಇತ್ತೆ ನನ್ನ ಮನ್ಪರಣಿ ಅನ್ನ ಮಂತದ್ದು ಜೆ ಬೋರ್ಡ್ ಪರ್ಪಸ್ಲಿ ಮಂತದ್ದು ಜನ ಅಂಚ ಓಕೆ ಎಂಕ್ಲು ನನ್ನ ಪಿದಾಡ್ನಿ ಒಯ್ ಚಲು ಲೈಟ್ ಬೇಡ ಆಂಡು ಫೈನಲ್ ಇಲ್ಲ ಬತ್ತ ಎನ್ನ ಸೋನುಂಡತ ಬಾಕಿಲ್ ಬೊಟ್ಟೊಂದುಲ್ಲೆ ಐಕಿ ಬಿಜ್ಜಿಗೆ ಏರಿಗೆ ಮೇ ಬೊಟ್ಟುನೊಂದು ಆಯ್ಕ ಆಯ್ವನು ಯಾನು ಡೈಲಿ ಬಾಕಿಲ್ ಬೊಟ್ಟು ಶಾಲೆ ಬನ್ನಾಗ ಬಾಕಿಲ್ ಬೊಟ್ಟಿತ್ತ ಆಯ್ಕ ಆಗ ಅವೇ ಪ್ರಾಕ್ಟೀಸ್ ಆತನ್ಗೆ ಅಂಚ ವಿಡಿಯೋ ಇಡೇಗೆ ಎಂಡ್ ಮಂತೊಂದುಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲಿಗೆ ಮಾತೆರೆಗಲೆ ನಾವು ಉಡಲ್ ದಿಂಜಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೆರನ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.